भजे नारायणम्। नारायणं भजे नारायणं लक्ष्मीनारायणं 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 भजे नारायणम्। वृन्दावनस्थितं नारायणं देववृन्दैरभीष्टितं नारायणं दिनकरमध्यगं नारायणं दिव्यकनकाम्बरधरं नारायणम्। नारायणं भजे नारायणं लक्ष्मीनारायणं भजे नारायणम्। नारायणं भजे नारायणं लक्ष्मीनारायणं भजे नारायणम्। നാരായണം ഭജേ നാരായണം, നാരായണം ഭജേ നാരായണം. पङ्कजलोचनं नारायणं भक्तसङ्कटमोचनं नारायणं करुणापयोनिधिं नारायणं भव्यशरणागतनिधिं नारायणम्। नारायणं भजे नारायणं लक्ष्मीनारायणं भजे नारायणम्। नारायणं भजे नारायणं लक्ष्मीनारायणं भजे नारायणम्। रक्षेत जगत्त्रयं नारायणं चक्रशिक्षितासुरचयं नारायणम् अज्ञाननाशकं नारायणं शुद्धविज्ञानभासकं नारायणम्। नारायणं भजे नारायणं लक्ष्मीनारायणं भजे नारायणम्। नारायणं भजे नारायणं लक्ष्मीनारायणं भजे नारायणम्। നിപ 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 മപനി. ತುಳುನಾಡ್ದ ಮಾತ ತುಳುವಪ್ಪೆ ಜೋಕ್ಲೆಗ್ ಆಟಿ ಅಮಾವಾಸ್ಯದ ಎಡ್ಡೆಪ್ಪುಲು. ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಕಣ್ಣುಲು, ಬತ್ತಿ ಬಾಕಲು ಜತ್ತಿ ಬಾಕಲು ಪೆರ್ಮೆ ಕೊರ್ಪುನ ಪೊಣ್ಣುಲು ಪನ್ಪಿನ ಗಾದೆದ ಲಕ್ಕನೆ ನಾಗ ನಡೆತ ಸರ್ಪ ಜಡೆತ್ತ ನಮ್ಮ ಈ ತುಳುನಾಡು ಅವೇತೋ ಆಚರಣೆಗಳು. ವಿಶೇಷವಾದ ಆಟಿ ಪಂಡ ಆನಿದ ಕಾಲಡು ಬಂಗದ ಕಾಲ, ಅನಿಷ್ಟದ ಕಾಲ ಪನೊಂದಿತ್ತೇರು. ಆಂಡ ಒಂಜಿ ಲೆಕ್ಕಡು ತೂಂಡ ನಮ್ಮ ಹಿರಿಯಕ್ಲೆನ ನಂಬುಳಿಗೆದ ಪ್ರಕಾರ ಆಟಿ ಪಂಡವು ಅನಿಷ್ಟದ ಕಾಲತ್ತು, ಕೂಡು ಕುಟುಂಬನ ಒಂಜಿ ಮನ್ಪುನ ಕಾಲ, ನಮ್ಮ ತುಳುವಪ್ಪೆನ ಮಾತೆರ್ಲ ಒಟ್ಟು ಸುಗಿಪುನ ಕಾಲ. ಇಡೀ ಭೂಮಿಯಪ್ಪೆನ ಸುತ್ತಮುತ್ತಲಿತ್ತಿನ ಪಚ್ಚೆ ಪಜಿರು ಪಚ್ಚೆ ಅದು ಮಿನ್ಕುನ ಕಾಲ, ಭೂಮಿಡು ತಿಕ್ಕುನಂಚಿನ ತೇವು ತಜಂಕ್ ಕನಿಲೆ ಲಾಂಬು ತಿನ್ಪುನ ಕಾಲ, ನಮ್ಮ ಜೀವನು ಗಟ್ಟಿ ಮನ್ಪುನ ಕಾಲ. ಇಂಚಿನ ಆಟಿಡು ಇನಿತ ದಿನತಾನಿ ಆಟಿದ ಅಮಾವಾಸ್ಯೆ. ಬಂದುಳೆ ನಮಕ್ ಮಾತೆರೆಗ್ಲ ಗೊತ್ತುಂಡು. ಆಟಿ ಅಮಾವಾಸ್ಯದ ನೀ ಪಾಲೆದ ಕೆತ್ತೆದ ಒಂಜಿ ಮರ್ದನು ಪರೊಡಿಗೆ ಅವು ಕಷಾಯ ಅತ್ತುವನ್ ಪೇರು ತೆರಿನಕ್ಕಲು ಹಿರಿಯಕ್ಕಲು ಪನ್ಪಿಲಕನೆ ಕಷಾಯ ಪಣ್ಣಂದಾಂಡ ಮಾತ ಗಿಡ ಮೂಲಿಕೆಯನ್ನು ಪಾಡ್ದು ಅವೆನ್ ಬೆಚ್ಚ ಮಂತದ ಪರ್ಣಂದಾಂಡ ಅವು ಕಷಾಯಗೆ. ಇನಿ ನಮ್ಮ ಪರ್ಪುನಿ ಸುರುತ್ತ ತುಳುನಾಡದ ಭೂಮ್ಯಪ್ಪೆನ ಮಟ್ಟೆಳ್ದಿತ್ತಿನಂಚಿನ ಪಾಲದ ಮರತ ಕೆತ್ತೇನು ಕೆತ್ತದು ನಮ್ಮ ಜೀವಗೂ ಗಟ್ಟಿ ಮಲ್ಪೆರಗೋಸ್ಕರ ಜೀವದ ರೋಗ ನಿರೋಧಕ ಶಕ್ತಿನ ಹೆಚ್ಚ ಮಲ್ಪೆರಗೋಸ್ಕರ ಪರ್ಪುನಂಚಿನ ಪಾಲೆದ ಕೆತ್ತೆದ ಕಷಾಯ. ದುಂಬದ ಕಾಲಡೊಂಜಿ ನಂಬುಳಿಗೆ ಎತ್ತನು ಪಾಲೆದ ಕತ್ತೆದ ಕಷಾಯ ಎಂಚ ಪರಡು ಪಣ್ಣಂದಾಂಡ ಆಟಿ ಅಮಾವಾಸ್ಯದ ದುಮ್ನಾನಿ ಪೋದು ತೋಟದ ಬರಿಟ ಕಂಡದ ಬರಿಟ ತನ್ನ ಊರದ ಸುತ್ತಮುತ್ತಲ ಪಾಲೆದ ಮರನ ನಾಡುದು ಐಕೊಂಜಿ ಗುರ್ತ ಪಾಡ್ದು ಬರೊಡಿಗೆ ಒಂಜಿ ಕಪ್ಪುದ ನೂಲು ಇಜಿನ ಬೊಳ್ಳು ಕಲ್ಲದ ಒಂಜಿ ಗುರ್ತ ಪಾಡ್ದು ಬನ್ನಗ ಕೈ ಮುಗಿದು ಬರೊಡಿಗೆ ಎಲ್ಲ ಕಾಂಡದ ಬ್ರಾಹ್ಮಿ ಮುಹೂರ್ತೋಡು ನಿನ್ನ ಬಾಕಲಿಗೆ ಬರ್ಪೆ ಮರ್ದಾಯಿನ ಮರ್ದಲು ಮಾತ ನೇಟು ಒಟ್ಟು ಸೇರ್ದುಪ್ಪಡು ಎನ್ನ ಇಲ್ಲದ ಎನ್ನ ಊರದ ಮಾತ ಸಂಕಷ್ಟ ಪೋವಡು ಸೀಕ್ ಪೋವಡು ಮಾರಿಗಿಡಪ್ಲ ಪಂಡದು ಐಕ್ ಕೈ ಮುಗಿದು ಬತ್ತಿಂಚಿ ನಕಲು ದುಂಬುದ ಕಾಲ ಇತ್ತದ ಕಾಲಡು ಮಸ್ತ್ ಬಂಗೊಂಡು. ಬ್ರಾಹ್ಮಿ ಮುಹೂರ್ತಡು ಮೇಟ್ ಕಾಲಿ ದುತ್ತೈತ ಇಜ್ಜಂದೆ ಆ ಪಾಲದ ಮರತ ಅಡಿಕ್ ಪೋದು ಕೈ ಮುಗಿದು ಬೊಳ್ಳು ಕಲ್ಲಡು ಒವೇ ಒಂಜಿ ಕತ್ತಿ ಬಿಸತ್ತಿ ಒಂಜಿ ಅಕ್ಲು ಐನ ದೆಪ್ಪೆರೆ ಇಜ್ಜಿ ಬೊಳ್ಳು ಕಲ್ಲಡು ಆ ಒಂಜಿ ಪಾಲದ ಕೆತ್ತದ ಕಸಾಯನು ಆ ಪ ಕೆತ್ತೆನ ಕೆತ್ತದ ಕಂತದು ಐಡ್ದು ಬೊಕ್ಕ ಆ ಕೆತ್ತೆನು ಪೆರೆಸುದು ಐಕ್ ಬೆಳ್ಳುಳ್ಳಿ ಹೋಮ ಎಡ್ಡೆ ಮುಂಚಿ ಪಾಡ್ದು ಐನು ಕಷಾಯ ಮಲ್ಪೊಡು. ಅಂಚೆನೆ ಅವೇ ಬೊಳ್ಳು ಕಲ್ಲದ ಒಂಜಿ ಒಗ್ಗರಣೆ ಕೊರ್ದಾಂಡ ನಮಕ್ ಆನೆ ಮರ್ದು ರೆಡಿ ಆಪುಣಿಗೆ. ಬಂದುಳೆ ಆನೆದ ದಿನೊಟ್ಟು ನಮ್ಮ ಹಿರಿಯಕ್ಕಳು ನಂಬಿ ಲಕ್ಕನೆ ದೇವಾನು ದೇವತೆಲು ಐಕ್ ಅಸ್ತು ಪಂದ ಅನುಗ್ರಹ ದೊಪ್ಪಿರು ನೂತೆನ್ಮ ದೇವೇರ್ನ ಅಲ್ಪ ಆಶೀರ್ವಾದ ಒಪ್ಪಂಡು ಶಿವನ ಅನುಗ್ರಹಡ್ ನಮ್ಮ ಮಾತ ಸೀಕು ಪೋಪುಣಿಗೆ. ದುಮ್ಮದ ಕಾಲಡೋವಿ ಮಲಮಲ್ಲ ಆಸ್ಪತ್ರೆಯಲ್ಲಿ ಇಜ್ಜಂಡ್ ಈ ಆಸ್ಪತ್ರೆಯಲ್ಲಿ ಜನ್ನ ಪೊರ್ತುಡು ಇಡೀ ತುಳುನಾಡು ವರ್ಷ ಇಡೀ ಬೆನ್ನಿ ಬೆನ್ನಿನ ನಮ್ಮ ಹಿರಿಯಕ್ಕಳು ವರ್ಷೊಡರ ಈ ಆಟಿದ ಕಸಾಯನ ನಮ್ಮ ಮರ್ದನು ಪರ್ದು ಮೆಂತೆದ ಗಂಜಿಲ್ನ ತಿನ್ನೊಂದಿತ್ತೀರು. ಆಟಿ ಅಮಾವಾಸ್ಯದಾನಿ ಖಾಲಿ ನಮ್ಮ ಪಾಲೆದ ಮರ್ದು ಪರ್ಪುನು ಮಾತ್ರ ಅತ್ತು ಕರಿಪೋಯಿನಕ್ಲೆಗ್ ಆಟಿ ಬಳಸುನೊಪ್ಪು ಅಂಚೆನೆ ಆ ಕಡಲು ಮೀಪಿನೊಪ್ಪು ಇಂಚಿನ ಬೇತೆ ಬೇತೆ ಸಂಪ್ರದಾಯಲು ಆಟಿಡುಂಡು. ನನ್ನ ಬರ್ಪುನಂಚಿನ ನಾಗರ ಪಂಚಮಿಗ್ ನಾಗಗ್ ತನ್ನು ಕೊರ್ಪುನೊಟ್ಟಿಗೆ ಭೂಮಿದ ಫಲವತ್ತತೆನ್ ಹೆಚ್ಚ ಮಲ್ಪೆರಲ ಪೇರು ಬೊಂಡ ತನು ತಂಬಿಲ ಕೊರ್ದು ನಮ್ಮ ಭೂಮಿದ ಫಲವತ್ತತೆಲ್ಲ ದುಂಬುದ ಕಾಲಡು ನಮ್ಮ ಹಿರಿಯಕ್ಲು ವೈಜ್ಞಾನಿಕವಾದ ಒಂಜಾತ್ ಮೂಲ ನಂಬಿಕೆಯನ್ನು ದೀವೊಂದು ಬೈದೆರ್. ಈ ಮೂಲ ನಂಬಿಕೆಯನ್ನು ಮಾತ ನಮ್ಮ ಒರಿಪಾಗ ತುಳುವಪ್ಪೆ ಜೋಕುಲು ನಮ್ಮ ಮಾತ್ರತ್ ಬಂದುಳೆ ಈ ಮಾತ ಸಂದೇಶಲು ಇನಿ ಆಟಿಡೊರ ಒಂಜಿ ದಿನ ಆಟಿದ ಪೊರ್ಲು ಆಟಿದ ತಿರ್ಲು ಮಾತ ಮಲ್ಪುನಿ ನಮ್ಮಂಚಿನ ಮಧ್ಯಮ ವರ್ಗ ಅತಂಡ ಒವೇ ಒಂಜಿ ವರ್ಗದಕ್ಕೆಲ್ಲ ಮಲ್ಪುನಿ ದಾಯಗ ಪಂಡಂದಾಂಡ ನಮ್ಮ ಹಿರಿಯಕ್ಲು ಆನಿ ಎಂಚ ಬೆಂದಿ ಬೆಂತೇರು ದಾದ ತಿನೊಂದು ಬದುಕೊಂದಿತ್ತೇರು ಇತ್ತೆದ Gen Z junk food ಹಿಡಿದು ದೂರ ಪೆರಗೋಸ್ಕರ ಇಂಚಿನ ತುಳುನಾಡದ ಎಡ್ಡೆಡ್ಡೆ ವಸ್ತುಲೇನ ತಿನ್ಕ ಬಲಸುಗ ಗಲಸುಗ ತಿಂದುದು ನಮ್ಮ ಜೀವನ್ಲ ಮನಸ್ಸನ್ನ ಗಟ್ಟಿ ಮನ್ಪುಗ ತುಳುನಾಡದ ಸಂಪ್ರದಾಯನ ನಮ್ಮ ಮಾತ ತುಳು ಅಪ್ಪೆ ಜೋಕುಲು ಒರಿಪಾಗ ಪನಂದು ಮಾತೆರೆಗ್ಲ ಎಡ್ಡೆ ಆವಡ್ ಬರ್ಪಿಂಚಿನ ಮಾತ ಸೋನದ ಪರ್ಬೊಲು ನಿಕ್ಲೆನ ಇಲ್ಲು ಕುಟುಂಬನ ಎಡ್ಡೆ ಮಲ್ಪಡು. ಸರ್ವೇ ಜನ ಸುಖಿನೋ ಭವಂತು. ನಿಖರ ಸುದ್ದಿ, ಸದಭಿರುಚಿಯ ಕಾರ್ಯಕ್ರಮ. ನೀವು ನೋಡ್ತಾ ಇದ್ದೀರಾ ಕಹಳೆ ನ್ಯೂಸ್. ಸಮಾಜದ ಜಾಗೃತಿಗಾಗಿ ವಸ್ತುನಿಷ್ಠ ವರದಿ.